ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಟು 7/1/2025. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗ್ಲೆ ಏಪಲ ತಮ್ಮ ಕೈಟ್ ಕಾನೂನು ನೋಡ್ಚಿ. ಒಂಜಿ ವೇಳೆ ಎರಡನೇ ತಪ್ಪಿತ್ತಂಡ ಬಾಬಾಗ ದೂರು ಕೊರ್ಲೆ, ಅಪಗ ಬಾಬಾ ಸಾವಧಾನ ಕೊರ್ಪೇರು. ಪ್ರಶ್ನೆ: ಬಾಬಾ ವಾ ಕಾಂಟ್ರಾಕ್ಟ್ ದೆತೊಂದೇರು? ಉತ್ತರ: ಜೋಕುಲ್ನ ಅವಗುಣಕುಲೆನ ದೆಪ್ಪುನ ಕಾಂಟ್ರಾಕ್ಟ್ ಬಾಬಾ ಒರಿಯನನೆ ಒರಿಯೇ ದೆತೊಂದೇರು. ಜೋಕುಲ್ನ ಕೊರತೆನು ಬಾಬಾ ಕೇಣುವೆರ್ ಪಂದಿತ್ತಂಡ ಐನ ದೆಪ್ಪೆರೆ ಪ್ರೀತಿರ್ದು ತಿಳುವಳಿಕೆ ಕೊರ್ಪೇರು. ಒಂಜಿ ವೇಳೆ ನಿಕುಲು ಜೋಕುಲೆಗ್ ಏರ್ನನೆ ದುರ್ಬಲತೆ ತೋಜಿದು ಬತ್ತಂಡಲ ಸಹ ನಿಕುಲು ತಮ್ಮ ಕೈಟ್ ಕಾನೂನು ದೆತೊಂಚಿ. ಕಾನೂನು ದೆತೊನ್ನವು ಸಹ ತಪ್ಪಾದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲು ಬಾಬರ್ದು ರಿಪ್ರೆಸ್ ಆಯರೆ ಬರ್ಪೇರು. ದೇವಂಡ ಬೇಹದ್ದದ ಬಾಬರ್ದು ಬೇಹದ್ದದ ರಾಜ್ಯ ಭಾಗ್ಯವನ್ನು ಪಡೆಯುಡು ಬಂದು ನಿಗುಲು ಜೋಕುಲಿತ್ತಿದನು. ಇನ್ನೇನು ಏಪಲ ಮರಪೆರವಲ್ಲಿ ಅಂಡ ಮರೆತು ಹೋಪರು. ಮಾಯ ಮರಪದು ಬಿಡ್ಕೊಂಡು ಒಂಚು ವೇಳೆ ಮರಪಂದೆತ್ತಂಡ ಮಸ್ತ್ ಖುಷಿ ಇಪ್ಪುಂಡು. ಬಾಬಾ ತೆರಿಪೋಯರು, ಜೋಕುಲೆ ಈ ಬ್ಯಾಡ್ಜಿ ಗಡಿ ಗಡಿ ತೂವೊಂದುಪ್ಪುಲೆ, ಚಿತ್ರೋನ್ಲ ತೂವೊಂದುಪ್ಪುಲೆ, ನಡತೊಂದು ತಿರ್ಗೊಂದು ಬ್ಯಾಡ್ಜಿ ತೂವೊಂದುಪ್ಪುಲೆ. ಅಪಗ ಬಾಬನ ಮೂಲಕ ಬಾಬನ ನೆನಪುಡ್ದು ಎಂಕುಲು ಈ ರೀತಿಯ ಒಂದುಲ್ಲ ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು ಪನ್ಪುನವು ಅರ್ಥ ಆಪುಂಡು. ಜ್ಞಾನ ತಿಕ್ಕೆರೆ ಇಂದೊಂಜೆ ಸಮಯ ಆತುಂಡು. ಬಾಬಾ ತೆರಿಪೋಯರು, ಮಧುರಾತಿ ಮಧುರ ಜೋಗುಲೆ ಪಗಿಲು ರಾತ್ರಿ ಮಧುರಾತಿ ಮಧುರ ಪಂದೆ ಪಣದುಪ್ಪೇರು. ಅನ್ನ ಮಧುರಾತಿ ಮಧುರ ಬಾಬಾ ಪಂದು ಜೋಕುಲು ಪನ್ಪುಚೇರು. ವಾಸ್ತವಡು ರಡ್ಡು ಜನಕಲ ಪನುಡು. ರಡ್ಡು ಜನಲ ಮಧುರ ರತೆ ಬೇಹತ್ಯದ ಬಾಪ್ತಾದ. ಅಂಡ ಕೆಲವರು ದೇಹಾಭಿಮಾನಿಲು ಕೇವಲ ಬಾಬಾಗ ಮಾತ್ರ ಮಧುರಾತಿ ಮಧುರ ಬಾಬಾ ಬಂದು ಪನ್ಪೇರು. ಕೆಲವು ಜೋಕುಲಂತೂ ಕೋಪಡು ಬತ್ತು ಕೆಲವೊಂದ್ಸರಿ ಬಾಪ್ತಾದಗಲ ಹೆಚ್ಚಿನ ಆಂಡಲ ಪಂಡ್ದು ಬಿಡ್ಪೇರು. ಬಾಬಾಗ ಪಂಡೆರಡ ದಾದಗಲ ಪಂಡರ್ಡಲ ಒಂಜೆ ಪಾತೆರಾಪನು. ಕೆಲವೊಂದ್ಸರಿ ಬ್ರಾಹ್ಮಣಿಯರ ಮಿತ್ತು ಕೆಲವೊಂದ್ಸರಿ ಒರಿಯ ಕೊರಿ ಕೋಪ ಅಂತುನೇರು. ಬೇಹದ್ದದ ಬಾಬಾ ಕುಳಿದು ಜೋಕ್ಲೆಗ್ ಶಿಕ್ಷಣ ಕೊರ್ಪೇರು. ಹಲ್ಲೆ ಹಲ್ಲಿಡು ಮಸ್ತ್ ಜನ ಜೋಕ್ಲುಲ್ಲೇರು ಮಾತೆರಗ್ಲ ಬರೆಪೇರು. ನಿಕುಲು ಮಸ್ತ್ ಕೋಪ ಮಲ್ತೊನರು ನಿಕುಲ್ನ ಮಿತ್ತ ದೂರು ಬರ್ಕೊಂಡು ಬಂದು ಪನ್ಪೇರು. ಬೇಹದ್ದದ ಬಾಬಾ ಇಂದಕ್ಕೆ ದೇಹಾಭಿಮಾನ ಬಂದೆ ಪನ್ಪೇರು. ಬಾಬಾ ಮಾತೆರೆಗ್ಲ ಪನ್ಪೇರು ಜೋಕ್ಲೆ ದೇಹಿ ಅಭಿಮಾನಿ ಭಾವ. ಮಾತಾ ಜೋಕುಲು ಏರುಪೇರ ಒಂದುಪ್ಪೇರು. ಇಂದೆಟ್ಲ ಮಾಯದ ಮಾಯೆ ಏರೆಲ್ನ ಸಮರ್ಥ ಶಕ್ತಿಶಾಲಿ ಅಪನೇನು ತೂಪುನೊಂಡು ಅಕ್ಲನೊಟ್ಟಿಗೆನೆ ಲಡೈ ಮಲ್ಪುಂಡು. ಮಹಾವೀರ ಹನುಮಂತನು ತೋಜಿಪಾಯ್ತಾಗತ್ತೆ. ಹನುಮಂತನ ಸಹ ಗದ್ದೆಯರೆ ಪ್ರಯತ್ನ ಮಾಡ್ತದೆ. ಈ ಸಮಯಡೆ ಮಾತೆರ್ನ ಪರೀಕ್ಷೆ ದೇತುಂಡು. ಮಾಯದೊಟ್ಟಿಗೆ ಮಾತೆರ್ನಲ ಸೋಲು ಗೆಲುವು ಅವಂದುಪ್ಪುಂಡು. ಲಡೈಡು ಸ್ಮೃತಿ ವಿಸ್ಮೃತಿ ಮಾತಲ ಅವಂದುಪ್ಪುಂಡು. ಈ ರೇತು ಸ್ಮೃತಿ ಟುಪ್ಪಿರೋ ನಿರಂತರ ಬಾಬನ್ನು ನೆನಪು ಮಲ್ಪುನ ಪ್ರಯತ್ನ ಮಲ್ಪಿರೋ ಅಕ್ಲು ಎಡ್ಡೆ ಪದವಿನ ಪಡೆಪೇರು. ಜೋಕ್ಲೆಗೆ ಓದೆರೆಗಾದೆ ಬಾಬಾ ಬೈದೇರು ಐನೆರ್ದವರ ಓದ ಒಂದುಪ್ಪೇರು. ಜೋಕ್ಲು ಶ್ರೀಮತ ಲೆಕ್ಕ ನಡತೊಂದುಪ್ಪೊಡು ಶ್ರೀಮತ ಲೆಕ್ಕ ನಡಪು ನೆಡ್ದವರನೆ ಶ್ರೇಷ್ಠ ಪೇರು. ಇಂದೆಟ್ ಏರೊಟ್ಟಿಗೆಲ ಕೋಪ ಮಲ್ತೊನ್ನ ಪಾತೆರ ಇಜ್ಜಿ. ಕೋಪ ಮಲ್ತೊನ್ನವು ಪಂಡ ಕೋಪ ಮಲ್ಪುನವು ಏರ್ನನ್ನೆ ತಪ್ಪಾಂಡ ಬಾಬಾಗ ದೂರು ಕೊರಡು. ಐನ ಬುಡ್ದು ಸ್ವಯಂ ಕೈಟ್ ಕಾನೂನು ದೇತೊಂಡೆ ಬಲ್ಲಿ ತಾನೇ ಎಂಚಿನಾಂಡಲ ಪಣದು ಉಡ್ಪುನವು ಪಂಡ ಕೈಟ್ ಕಾನೂನು ದೇತೊಂಡ್ಲೆ ಕಾಂಡು. ಸರ್ಕಾರ ಏಪಲ ಕೈಟ್ ಕಾನೂನು ದೇತೊಂಡ್ರೆ ಬುಡ್ಪುಚಿ. ಎರ್ನಾಂಡಲ ಆಕೆರಡ ಅಕ್ಲೆನ್ ಹಾಕುಜೇರು ದೂರು ಕೊರ್ಪೇರು. ಅಪಗ ಅಕ್ಲ ನಾವು ಕೇಸ್ ಹಾಪುನು. ಮುಲ್ಬಲ ಸಹನಿಗಳು ಜೋಕುಲು ಏಪಲ ಒರಿ ಕೊರಿ ಇಂಚಿನಲ ಪಂಡಬಲ್ಲಿ ಬಾಬಾಗ ದೂರು ಕೊರ್ಲೆ. ಮಾತೆರೆಗಳ ಸಾವಧಾನ ಕೊರ್ಪುನಾರು ಒರಿ ಬಾಬಾ ತುಲ್ಲೇರು. ಬಾಬಾ ಮಸ್ತ್ ಮಧುರಾದ ಯುಕ್ತಿನ ತೆರಿಪವರು. ಮಧುರ ತೆರೆದು ಶಿಕ್ಷಣ ಕೊರ್ಪೇರು. ದೇಹಾಭಿಮಾನಿ ಅಪನೇರ್ದವರ ಅಕಲವೇ ಪದವಿನ ಕಡಿಮೆ ಮಲ್ತೊಲೇರು. ನಷ್ಟನುದಾಯಗ ಮಲ್ತೊನಡು ಏತ ಸಾಧ್ಯನೋ ಬಾಬನು ಪ್ರೀತಿರ್ದ ನೆನಪು ಮಲ್ಪಲೆ. ವಾ ಬಾಬಾ ವಿಶ್ವದ ರಾಜ್ಯ ಭಾಗ್ಯನು ಕೊರ್ಪಿರೋ ಅಂಚಿನ ಬೇಹದ್ದದ ಬಾಬನು ಮಸ್ತ್ ಪ್ರೀತಿರ್ದು ನೆನಪು ಮಲ್ಪಲೆ. ಕೇವಲ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪಡು. ಏರ್ನನೆ ನಿಂದನೆ ಮಲ್ಪೆರೆ ಬಲ್ಲಿ, ದೇವತೆಲು ಏರ್ನನೆ ನಿಂದನೆ ಮಲ್ಪೆರೆ. ಕೆಲವು ಜೋಕ್ಲಂತೂ ನಿಂದನೆ ಮಲ್ಪಂದಿನ ಹೊರತು ಉಪ್ಪುನೇ ಇಚ್ಚಿ. ನಿಕುಲು ಬಾಬಾಗ ತಿರುಪಲೆ, ಅಪಗ ಬಾಬಾ ಮಸ್ತ್ ಪ್ರೀತಿರ್ದು ತಿರುಪದು ಕೊಡ್ಪೇರು. ಇಜ್ಜಂದೆ ತಂಡ ಸಮಯ ವ್ಯರ್ಥ ಆಪುಂಡು. ನಿಂದನೆ ಮಲ್ಪೆರೆಗ್ಲ ಅತನ ನಿಂದನೆ ಮಲ್ಪುನೆರ್ದಲ ಬಾಬನು ನೆನಪು ಮಲ್ಪಲೆ, ಅಪಗ ಮಸ್ತ್ ಮಸ್ತ್ ಲಾಭ ಆಪುಂಡು. ಏರೊಟ್ಟಿಗೆ ಅಂಡಲ ವಾದ ವಿವಾದ ಮಲ್ಪುನನೆ ಮಸ್ತ್ ಎಡ್ಡೆ ಆದುಂಡು. ಪಂಡ ಏರ್ನೊಟ್ಟಿಗೆ ಅಂಡಲ ವಾದ ವಿವಾದ ಮಲ್ಪಂದೆಪ್ಪುನನೆ ಮಸ್ತ್ ಎಡ್ಡೆ ಆದುಂಡು. ಎಂಗ್ಲು ಹೊಸ ಪ್ರಪಂಚದ ರಾಜಧಾನಿ ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ ನಿಕ್ಲು ಜೋಕ್ಲು ಆಂತರ್ಯರು ತೆರಿಯೊಂದಾರು. ನಿಕ್ಲೆಡ್ ಏತೊಂಜಿ ನಶೆ ಉಪ್ಪುಂಡು ಮುಖ್ಯವಾಯಿನವು ನೆನಪು ಬೊಕ್ಕ ದೈವಿಕ ನೊಕ್ಲು. ಜೋಕ್ಲು ಚಕ್ರನು ನೆನಪು ಮಲ್ಪೆರು, ಅವು ಅಂತೂ ಸಹಜವಾದ ನೆನಪು ಬರಪುಂಡು. 84 ಜನ್ಮದ ಚಕ್ರತೆ ನಿಕ್ಲೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಕಾಲಾವಧಿದ ಸ್ಪಷ್ಟ ಜ್ಞಾನ ತಿಳಿದನು. ಆಯ್ದವರ ಬೇತೆಕ್ಲೆಗ್ಲ ಸಹ ಮಸ್ತ್ ಪ್ರೀತಿರ್ದು ಪರಿಚಯ ಕೊರಡ. ಬೇಹದ್ದದ ಬಾಬಾ ಇಂಕ್ಲಿನ ವಿಶ್ವದ ಮಾಲೀಕಾದ ಮಲ್ತೊಂದುಳ್ಳೀರು. ರಾಜಯೋಗನು ಕಲ್ಪವೊಂದುಳ್ಳೀರು. ವಿನಾಶಲ ಎದುರುಡುಂಡು, ಇದು ಸಂಗಮೆಗಾದುಂಡು. ಇದು ಹೊಸ ಪ್ರಪಂಚ ಸ್ಥಾಪನೆಯವೊಂದುಂಡು, ಬೊಕ್ಕ ಪರತು ಪ್ರಪಂಚ ಸಮಾಪ್ತಿಯಾರುಂಡು. ಬಾಬಾ ಜೋಕ್ಲಿಗೆ ಸಾವಧಾನ ಕೊರೊಂದುಪ್ಪೀರು. ಜೋಕ್ಲಿ ಸ್ಮರಣೆ ಮಲ್ತು ಮಲ್ತದು ಸುಖ ಪಡೆಯಲಿ. ಅಪಗ ಶರೀರದು ಮಾತ ಕಲಹ ಕ್ಲೇಶಲು ಕಲಿಯುಂಡು, ಅರ್ಧ ಕಲ್ಪಗಾದು ಮಾತಲ ದೂರ ಆಪುಂಡು. ಬಾಬಾ ಸುಖಧಾಮನು ಸ್ಥಾಪನೆ ಮಲ್ಪಿರು, ಬೊಕ್ಕ ರಾವಣೆ ದುಃಖಧಾಮನು ಸ್ಥಾಪನೆ ಮಲ್ಪಿರು. ಇಂದೆಲ್ಲ ಸಹ ನಿಕ್ಲು ಜೋಕ್ಲು ನಂಬರ್ ವಾರ್ ಪುರುಷಾರ್ಥದನುಸಾರ ತೆರಿಯುಂದಾರು. ಬಾಬಾಗ ಜೋಕ್ಲೆಡೆ ತೊಂಜಿ ಪ್ರೀತಿ ಇಪ್ಪುಂಡು. ಆದಿರ್ದು ಬಾಬಾಗ ಪ್ರೀತಿ ಉಂಡು. ಜೋಕ್ಲೆಗ್ಲ ಗೊತ್ತುಂಡು, ಬೊಕ್ಕ ಎಂಕ್ಲೆಗ್ಲ ತಿಳಿದುಂಡು. ವಾ ಜೋಕುಲು ಕಾಮ ಚಿತೆನಿಯರ್ದು ಕಪ್ಪಾದು ಬುಡ್ತಿರೋ ಅಕ್ಲೇನು ಪೊರ್ಲಾದು ಮಲ್ಪೆರೆ ಪೋಪೇರು. ಬಾಬಂತು ಜ್ಞಾನ ಪೂರ್ಣ ಆದುಳ್ಳೀರು. ಜೋಕ್ಲ ಸಹ ನಿಧಾನ ನಿಧಾನವಾದ ಜ್ಞಾನವನ್ನು ದೇತುನೇರು. ಮಾಯ ಕೂಡ ಮರಪದು ಬಿಡ್ಕೊಂಡು ಆ ಖುಷಿ ಪೆರೆ ಬುಡ್ಪುಜಿ. ನಿಕ್ಲು ಜೋಕ್ಲೆಗಂತೂ ದಿನ ಪ್ರತಿದಿನ ಖುಷಿ ತನ್ನ ಶೇರುಂಡು. ಸತ್ಯಗುಟ ಖುಷಿ ಇತ್ತನು, ಇತ್ತೆ ಕೂಡ ನೆನಪದ ಯಾತ್ರೆದೈನು ದೆತೊಂಡಾಪನು. ಅವು ನಿಧಾನ ನಿಧಾನವಾದ ಏರುಂಡು. ಸೋಲು ಗೆಲು ಅವೊಂದು ಅವೊಂದು ಕೂಡ ನಂಬುವವರು ಪುರುಷಾರ್ಥದನುಸಾರ ಕಲ್ಪದ ವಿರೋಧ ತರಹ ತಮ್ಮ ಪದವಿನ ಪಡೆಯುವೀರು. ಬಾಕಿ ಕಲ್ಪ ಕಲ್ಪಲ ಏತು ಸಮಯ ಪತ್ತುಂಡೋ ಆತೆ ಸಮಯ ಪತ್ತುಂಡು. ಏರು ಕಲ್ಪ ಕಲ್ಪಲ ತೇರ್ಗಡೆ ಅದುಪ್ಪಿರೋಕಲೇ ಆಪೇರು. ಬಾಪ್ತಾದ ಸಾಕ್ಷಿಯಾದ ಜೋಕ್ನ ಸ್ಥಿತಿನ ತೂಪಿರು, ಬೊಕ್ಕ ತಿಳುವಳಿಕೆ ಕೊನದುಪ್ಪಿರು. ಪಿದೈದ ಸೇವಾ ಕೇಂದ್ರ ಈತ ರಿಫ್ರೆಶ್ ಆದುಪ್ಪುಜಿ. ಸೇವಾ ಕೇಂದ್ರದ್ದು ಪಿದೈದ ವಾಯುಮಂಡಲೋಡು ಪೋಪೇರು. ಐನರ್ದವರ ಇಡೆಗೆ ಜೋಕುಲು ರಿಫ್ರೆಶ್ ಆಯಿರಗಾದೆ ಬರ್ಪೇರು. ಪರಿವಾರ ಸಹಿತ ಮಾಂತೆರಗಳ ನೆನಪು ಪ್ರೀತಿ ತೆರಿಪಲೆ ಬಂದು ಬಾಬಾ ಬರೆಪೇರು. ಆರು ಹದ್ದು ಅಕಲು ಹದ್ದದ ಬಾಬಾ ದುಲ್ಲಿರು, ಬೇರು ಬೇ ಹದ್ದದ ಬಾಬಾ ದುಲ್ಲಿರು. ಬಾಬಾ ಬೊಕ್ಕ ದಾದ ರಡ್ಡು ಜನಕುಲ ಮಸ್ತ್ ಪ್ರೀತಿಯುಂಡು. ದೇಪಂಡ ಕಲ್ಪ ಕಲ್ಪಲ ಮಸ್ತ್ ಪ್ರಿಯವಾಯಿನ ಸರ್ವಿಸ್ ಮಲ್ಪಿರು, ಬೊಕ್ಕ ಮಸ್ತ್ ಪ್ರೀತಿರ್ದು ಮಲ್ಪಿರು ಬಂದು ಆಂತರ್ಯುಡು ದಯ ಬರ್ಪುಂಡು. ಜೋಕುಲು ಓದುಜೇರು ಅತ್ತಂಡ ಚಲನೆ ಸರಿ ಇಜ್ಜಿ ಶ್ರೀಮತ ಲೆಕ್ಕ ನಡಪುಜೇರು ಬಂದಿತ್ತಂಡ ಮಕ್ಕಳು ಕಡಿಮೆ ಪದವಿಯನ್ನು ಪಡೆಪಿರು ಬಂದು ದಯ ಬರ್ಪುಂಡು. ಅಣ್ಣ ಬಾಬಾ ಇಂಚಿನ ಮಲ್ಪೆರ ಸಾಧ್ಯ. ಪಿದೇಡು ಉಪ್ಪುಜೇರು ಕೂಡ ಮುಲ್ಪಲ ಉಪ್ಪುಜೇರು ಮಸ್ತ್ ವ್ಯತ್ಯಾಸ ಉಂಡಾಂಡ ಮಾತ್ರಲ ಮುಲ್ಪನೆ ಪೆರೆ ಸಾಧ್ಯ ಇಜ್ಜಿ. ಜೋಕುಲು ವೃದ್ಧಿ ಪಡೆಯೊಂದು ಉಪ್ಪೇರು, ಪ್ರಬಂಧೊಲ್ಲ ಮಲ್ತೊಂದು ಉಪ್ಪೇರು. ಇಂದೆಲ್ಲ ಬಾಬಾ ತಿರುಪದಿರು. ಈ ಅಬು ಪರ್ವತಲ ಮಾತಿರ್ದಲ ಮಲ್ಲ ತೀರ್ಥಸ್ಥಾನವಾದ ಬಾಬಾ ತಿರುಪೇರಿಯಾನು ಮುಲ್ಪನೆ ಬರ್ತದ ಇಡೀ ಸೃಷ್ಟಿನ ಪಂಚತತ್ವದ ಸಹಿತ ಮಾತಿರ್ಲ ಪವಿತ್ರ ಮಲ್ಪೆ ಏತೊಂಜಿ ಸೇವೆ ಉಂಡು. ಬಾಬಾ ಏನೇ ಬರ್ತದ ಸರ್ವೀರ್ನ ಸದ್ಗತಿ ಮಲ್ಪೇರು. ಮಸ್ತ್ ಸರಿ ಮಲ್ಪದೇರು. ಇಂದು ತೆರಿದಿತ್ತುಂಡಲ ಸಹ ಕೂಡ ಮರೆತು ಹೋಗ್ತಿರು. ಆಯ್ನರ್ದವರ ಬಾಬಾ ಪನ್ಪೇರು ಮಾಯೆ ಮಸ್ತ್ ಶಕ್ತಿಶಾಲಿಯಾದುಂಡು. ಅರ್ಧ ಕಲ್ಪ ಇಂದೆತ ರಾಜ್ಯ ನಡಪುಂಡು. ಮಾಯೆ ಸೋಲ್ಸೌಂಡು ಕೂಡ ಬಾಬಾ ಲಕದು ಉಂತಾವೇರು. ಬಾಬಾ ಎಂಗ್ಲು ತಿರ್ತಿಗೆ ಬೂರ್ದ ಪಂದು ಮಸ್ತ್ ಜನ ಬರಪೇರು ಎಡ್ಡೆವು. ಬೊಕ ಏಪಲ ಬೂರೋಚಿ ಪಂದು ಬಾಬಾ ಪನ್ಪೇರು. ಆಂಡಲ ಸಹ ಕೂಡ ಬೂರ್ವೇರು. ಬೂರ್ವೇರು ಪಂದಿತ್ತಂಡ ಕೂಡ ಲಕ್ಕುನೇನೆ ಬುಡ್ದು ಬಿಡ್ಪೇರು. ಏತೊಂಜಿ ಪೆಟ್ಟು ಬೂರುಂಡು, ಮಹಾತೆರೆಗಳ ಬೂರುಂಡು. ಮಾತಲ ವಿದ್ಯೆದ ಮಿತ ಆಧಾರಿತವಾದುಂಡು. ವಿದ್ಯೆಡ್ ಯೋಗ ಇತಿದೆ ಉಂಡು. ಇಂಚಿನಕುಲು ಎಂಕ್ ಇನ್ನೇನು ಓದದೇರು ಬಂದು ಓದವನಕಲ್ನ ನೆನಪು ಬರ್ಪುಂಡು. ನಿಕ್ಲಿತ್ತೆ ತೆರಿಯೊಂದಾರು ಬಾಬಾ ಎಂಕ್ಲೆಗ್ ಓದವೊಂದುಳ್ಳೀರು. ಮುಲ್ಪ ನಿಕುಲು ಮಸ್ತ್ ರಿಫ್ರೆಶ್ ಆಪರು. ಏರು ಎಂಕ್ಲ ನಿಂದನೆ ಮಲ್ಪಿರೋ ಅಕುಲೆ ಎಂಕ್ಲ ಮಿತ್ರೇರು. ಭಗವಾನ್ ವಾಚ ಎಂಕ್ ಏತೊಂಜಿ ನಿಂದನೆ ಮಲ್ಪಿರು ಅಂಡ ಕೂಡ ಯಾನ್ ಮಿತ್ರ ಆಪೆ. ಎಂಕ್ ಏತೆ ನಿಂದನೆ ಮಲ್ತಂಡಲ ಸಹ ಮೊಕಲು ಮಾತೆರ್ಲೆನ್ನ ಜೋಕುಲೆ ಆದುಳ್ಳೇರು ಪಂದ ತೆರಿಯುನೇರು. ಬೇರ್ನ ಜೊತೆ ಎಂಕ್ ಏತೊಂಜಿ ಪ್ರೀತಿ ಉಂಡು. ನಿಂದನೆ ಮಲ್ಪುನವು ಎಡ್ಡೆತ್. ಈ ಸಮಯಡ್ ಮಸ್ತ್ ಎಚ್ಚರಿಕೆ ಇಡುಪುಡು. ಬೇತೆ ಬೇತೆ ಸ್ಥಿತಿನ ಪಡೆತಿನ ಜೋಕುಲುಳ್ಳೇರು. ಮಾತೆರ್ಲ ಪುರುಷಾರ್ಥ ಮಲ್ತೊಂದುಪ್ಪೇರು. ಒವ್ವೆ ತಪ್ಪಾಂಡಲ ಸಹ ಪುರುಷಾರ್ಥ ಮಲ್ಪುಲೆ ಕೂಡ ಸರಿ ಮಲ್ತನೋಡು. ಮಾಯೆ ಮಾತೆರ್ದಲ ತಪ್ಪುನು ಮಲ್ಪವನು. ಇದು ಮಲ್ಲ ಯುದ್ಧವಾದುಂಡತ್ತೆ. ಕೆಲವೊಂದ್ಸಾರಿ ಇಂಚಿನ ಪೆಟ್ಟು ಬುರುಂಡು ಒರಾಣೆ ಬುರುಪದ ಉಡ್ಪುಂಡು. ಬಾಬಾ ಸಾವಧಾನ ಕೊರ್ಪೇರು. ಜೋಕುಲು ಇಂಚ ಸೋತೊಂದಿತ್ತರಡ ಮಲ್ತೊಂದುಪ್ಪನ ಸಂಪಾದನೆ ಮಾತ್ರಲ ಸಮಾಪ್ತಿಯಪ್ಪನು. ಐನನೆ ಅಂತಸ್ತದ ತೀರ್ಥ ಬುರುವರು. ಬಾಬಾ ಇಂಚಿನ ತಪ್ಪುನು ಬೊಕ್ಕ ಏಪಲ ಮಲ್ಪುಜಿ ಇತ್ತೆ ಕ್ಷಮೆ ಮಲ್ಪುಲೆ ಬಂದು ಪನ್ಪೇರು. ಅಂಡ ಬಾಬಾದಾದ ಕ್ಷಮೆ ಮಲ್ಪೇರು. ಬಾಬಾ ಪುರುಷಾರ್ಥ ಮಲ್ಪುಲೆ ಬಂದು ಪನ್ಪೇರು. ಬಾಬಾ ಗೊತ್ತುಂಡು ಮಾಯೆ ಮಸ್ತ್ ಪ್ರಬಲವಾದುಂಡು. ಮಸ್ತ್ ಜನನು ಸೋಪವುಂಡು. ಶಿಕ್ಷಕರ ಕರ್ತವ್ಯ ಅದನ್ನು ಶಿಕ್ಷಣ ಕೊರ್ದು ತಪ್ಪುನು ಸರಿ ಮಲ್ಪುನವು. ಎರಾಂಡಲ ತಪ್ಪು ಮಲ್ತೆರಡ ಏಪಲ ಅಕುಲು ಐನೆ ಮಲ್ತೊಂದುಪ್ಪೇರು ಬಂದತ್ತು. ಎಡ್ಡೆ ಗುಣಕುಲನೆ ಗಾಯನ ಮಲ್ಪೊಡಾಪುಂಡು. ತಪ್ಪುದ ಗಾಯನ ಆದಪ್ಪುಜಿ. ಅವಿನಾಶಿ ವೈದ್ಯರಂದು ಒರಿಯೇ ಬಾಬಾ ಅದುಲ್ಲೇರು. ಆರು ಮರ್ದು ಕೊರ್ಪೇರು. ನಿಕ್ಲು ಜೋಕುಲು ತಮ್ಮ ಕೈಟು ದ್ಯಾಗ ಕಾನೂನು ದೆತೊನರು. ಎರಡ ಕೋಪದ ಅಂಸೊಪ್ಪುಂಡು ಅಕುಲು ನಿಂದನೆ ಮಲ್ತೊಂದುಪ್ಪೇರು. ಸುಧಾರಣೆ ಮಲ್ಪುನವು ಬಾಬನ ಕರ್ತವ್ಯ ಆದುಂಡು. ಸುಧಾರಣೆ ಮಲ್ಪುನಕುಲು ನಿಕುಲತ್ತು. ಎರಡಾಂಡಲ ಕೋಪದ ಭೂತ ಉಂಡು. ಅಕುಲು ಬೇತಕಲ ನಿಂದನೆ ಮಲ್ಪಿರು ಬಂದಿತ್ತನ್ನ ತಮ್ಮ ಕೈಟು ಕಾನೂನು ದೆತೊನ್ನಿರ್ದವರ ಅಕುಲು ಸುಧಾರಣೆ ಆಪುಜೇರು. ಅಕುಲು ನನ್ನ ನಲ್ಲ ಅಗಂತಾದ ಬುಡ್ಪೇರು. ಉಪ್ಪು ನೀರಾದ ಬುಡ್ಪೇರು. ಮಾತ ಜೋಕುಲೆಗೋಸ್ಕರ ಒರಿ ಬಾಬಾ ಕುಲ್ದೇರು. ತನ್ನ ಕೈಟು ಕಾನೂನು ದೆತ್ತೊಂದು ಏರನೆ ನಿಂದನೆ ಮಲ್ಪುನವು ಮಸ್ತ್ ಮಲ್ಲ ತಪ್ಪಾದ. ಮಾತೆಟಲ ಒವ್ವಾಂದ್ರಲುಂಜಿ ಬಲಹೀನತೆ ಅಂತ ಇತ್ತದೆ ಉಪ್ಪುಂಡು. ಮಾತೆರ್ಲ ಸಂಪೂರ್ಣ ಆದಿಚ್ಚೇರು. ಒರಿವೆರೆಡ್ಲ ಒಂಜೊಂಜಿ ಅವಗುಣಕ್ಕಲು ಉಪ್ಪುಂಡು. ಅಕಲು ಮಾತೆರ್ಲ ದೆಪ್ಪುನ ಕಾಂಟ್ಯಾಕ್ಟ್ ಒರಿ ಬಾಬನನೆ ದೆತ್ತೊಂದೇರು. ಇದು ನಿಗಲ್ನ ಕೆಲಸತ್ತು. ಜೋಕುಲ ನಿರ್ಬಲತೆಯನ್ನು ಬಾಬಾ ಕೇನ್ನಾಗ ಐನ ದೆಪ್ಪೆರ್ ಪ್ರೀತಿರ್ದೆ ತಿಳುವಳಿಕೆ ಕೊರ್ಪೇರು. ಇಡಿಮುಟ್ಟಗ್ಲ ಏರ್ಲ ಸಂಪೂರ್ಣ ಅತಿಚೇರು. ಮಾತೆರ್ಲ ಶ್ರೀಮತ ಲೆಕ್ಕ ಸಂಪೂರ್ಣ ಒಂದುಳ್ಳೇರು. ಅಂತಿಮಡೆ ಸಂಪೂರ್ಣ ಓಡಾಪುಂಡು. ಈ ಸಮಯಡು ಮಾತೆರ್ಲ ಪುರುಷಾರ್ಥಿಯಾದುಳ್ಳೇರು. ಬಾಬಾ ಸದಾ ಅಡೋಲಾದುಪ್ಪೇರು. ಜೋಕ್ಲಿಗೆ ಪ್ರೀತಿರ್ದು ಶಿಕ್ಷಣ ಕೊರೊಂದುಪ್ಪೇರು. ಶಿಕ್ಷಣ ಕೊರ್ಪುನವು ಬಾಬನ ಕರ್ತವ್ಯ ಆದುಂಡು. ಐತ ಲೆಕ್ಕನೆ ನಡಪುನವು ನಡಪಂದೆ ಉಪ್ಪುನವು ಅಕ್ಲ ಅದೃಶ್ಯದ ಮಿತ್ತುಂಡು. ಏತು ಕಡಿಮೆ ಪದವಿ ಅದು ಬಿಡ್ಪುಂಡು. ಶ್ರೀಮತ ಲೆಕ್ಕ ನಡಪಂದೆ ಉಪ್ಪುನ ಕಾರಣ ಎಂಚಿನಾಂಡಲ ಅಂಚಿನ ಮಲ್ತೆರಡ ಪದವಿ ಭ್ರಷ್ಟಾಪುಂಡು. ಏನ್ ಇಂಚಿನ ತಪ್ಪುನು ಮಲ್ತೆ ಎಂಕ್ಲು ಮಸ್ತ್ ಪರಿಶ್ರಮ ಮಲ್ಪಡಾಪುಂಡು ಬಂದು ಮನಸ್ಸು ತಿನ್ಪುಂಡು. ಏರ್ನನೆ ಅವಗಣೆ ತಂಡ ಇನ್ನು ಬಾಬಾಗ ತೆರಿಪೋಡಾಪುಂಡು. ಅಲ್ಪ ಮುಲ್ಪ ತೆರಿಪೋನು ದೇಹಾಭಿಮಾನ ಅದುಂಡು. ಬಾಬನು ನೆನಪು ಮಲ್ಪುಚೇರು. ಅವ್ಯಭಿಚಾರಿ ಅವಡಾಪ್ತೆ. ಒರಿಯಗ ತೆರಿಪೋರು ಬಂದಿತ್ತಂಡ ಅಕಲು ಕೂಡಲೇ ಸುಧಾರಣೆ ಆಪೇರು. ಸುಧಾರಣೆ ಮಲ್ಪುನಕುಲು ಒರಿಯ ಬಾಬಾ ಆದುಳ್ಳೇರು. ಒರಿನ ಮಾತೆಲ್ಲ ಸುಧಾರಣೆ ಆವಂದಿನಕುಲೇ ಆದುಳ್ಳೇರು. ಅನ್ನ ಮಾಯೆ ತರಣಿ ತಿರ್ಗದು ಬಿಡ್ಕೊಂಡು. ಮಾಯೆ ಮೋನೇನು ಒಂಜಿ ಕಡೆ ತಿರ್ಗದು ಕೂಡ ಮಾಯೆ ಕೂಡ ತನ್ನ ಕಡೆ ತಿರ್ಗದು ಬುಡ್ಪೌಂಡು. ಸುಧಾರಣೆ ಮಲ್ತದ್ದು ಮನುಷ್ಯರದು ದೇವತೆಯಾದ ಮಲ್ಪರಗಾದೆ ಬಾಬಾ ವೈದ್ಯರು ಐದವರ ಒಲ್ಪ ಒಲ್ಪ ಬೋಡು ಅಲ್ಪ ಬೇತಕ್ಲ ಪುದರ್ನು ಹಾಲು ಮಲ್ಪನವು ನಿಯಮವು ವಿರುದ್ಧವಾದುಂಡು. ನಿಗ್ಲು ಶಿವಬಾಬನು ನೆನಪು ಮಲ್ಪಲೆ ಆರ್ನ ಕೈತಲ್ಲಿ ತೀರ್ಮಾನ ಉಂಡತೆ. ಕರ್ಮದ ಫಲವನ್ನು ಬಾಬನಿ ಕೊಡ್ತಿರು. ಭಲೆ ಡ್ರಾಮಡುಂಡು ಅಂಡ ಎರ್ದಾಂಡಲ ಪುದರ್ನು ದೆತ್ತನೊಡಾಪನತ್ತೆ. ಬಾಬಂತು ಜೋಕ್ಲಿಗೆ ಮಾತ ಪಾತೆರನ್ನು ತೆರಿಪೊಂದುಪ್ಪೇರು. ನಿಕ್ಲು ಏತು ಭಾಗ್ಯಶಾಲಿ ಆತುಲ್ಲರು. ಏತೊಂಜಿ ಜನ ಅತಿಥಿಲು ಬರ್ಪೇರು. ಏರ್ನ ಕೈತಲ್ ಮಸ್ತ್ ಜನ ಅತಿಥಿಲು ಬರ್ಪೇರು. ಅಕುಲು ಖುಷಿ ಆಪೇರು. ಆಯ್ನೆರ್ದವರ ಮೊಕಲು ಜೋಕುಲ ಆದುಲ್ಲೇರು, ಅತಿಥಿಲು ಆದುಲ್ಲೇರು. ಯಾನ ಜೋಕುಲಿನ ದೇವತೆಲ್ನ ತರಹ ಸರ್ವಗುಣ ಸಂಪನ್ನಾದ ಮಲ್ಪೊಡು ಬಂದೇ ಶಿಕ್ಷಕರನ್ನ ಬುದ್ಧಿ ದುಪ್ಪುನು. ಡ್ರಾಮಾ ಪ್ಲಾನ್ ಅನುಸಾರ ಈ ಕಾಂಟ್ರಾಕ್ಟ್ ಬಾಬನಿದೆ ತಂದೇರು. ಜೋಕ್ಲು ಮುರುಳಿನ ಏಪಲ ತಪ್ಪಾರ ಬಲ್ಲಿ ಮುರುಳಿನದ ಗಾಯನ ಉಂಡತ್ತೆ. ಒಂಜಿ ಮುರುಳಿನ ತಪ್ಪಂಡಲ ಸಹ ಶಾಲೆಡು ಗೈರು ಹಾಜರಿಯ ಲೆಕ್ಕ. ಇನ್ನು ಬೇಹದ್ದದ ಬಾಬನ ಶಾಲೆಯದುಂಡು ಮುಲ್ಪಂತೋ ಒಂಜಿ ದಿನಲ ತಪ್ಪಾರ ಬಲ್ಲಿ ಬಾಬನೆ ಬತ್ತದು ಓದವರು. ಪ್ರಪಂಚ ಡೇರೆಗಳ ತೆರಿದಿಜಿ ಸ್ವರ್ಗದ ಸ್ಥಾಪನೆ ಎಂಚಾಪನ ಬನ್ಪ್ರನಿ ಸಹ ಏರ್ಲ ತೆರಿಯೊಂದಿಸಿರು. ನಿಗಳು ಮಾತೆಲ್ಲ ತೆರಿಯೊಂದಾರು. ಈ ವಿದ್ಯೆ ಮಸ್ತು ಮಸ್ತು ಸಂಪಾದನೆ ಮಲ್ತೊಂಡ್ರೆ ಮೂಲ ಆದುಂಡು. ಈ ವಿದ್ಯೆದ ಫಲ ಜನ್ಮ ಜನ್ಮಾಂತರಗಾದ ತಿಕ್ಕೊಂಡು ಮಾತ ವಿನಾಶದ ಸಂಬಂಧ ನಿಕ್ಲ್ನ ವಿದ್ಯೆದೊಟ್ಟಿಗೆ ಉಂಡು. ನಿಕ್ಲ ವಿದ್ಯೆ ಮುಕ್ತಾಯ ಆನಗ ಈ ಲಡೈ ಶುರುವಾಪುಂಡು. ಓದೊಂದು ಓದೊಂದು ಬಾಬನು ನೆನಪು ಮಲ್ತೊಂದು ಏಪ ಅಂಕುಲು ಪೂರ್ಣ ಆಪುಂಡು, ಪರೀಕ್ಷೆ ಮುಕ್ತಾಯ ಆಪುಂಡು, ಅಪಗ ಮುಕ್ತಾಯ ಆಪುಂಡು. ನಿಕ್ಲ್ನ ವಿದ್ಯೆ ಮುಗಿಂಡು ಪಂದಿತ್ತಂಡ ಲಡೈ ಶುರುವಾಪುಂಡು. ಹೊಸ ಪ್ರಪಂಚಗಾದಿಂದು ಹೊಸ ಜ್ಞಾನವಾದುಂಡು. ಐನೇರ್ದವರ ಮನುಷ್ಯರು ತಪ್ಪಿಪ್ಪಾಪಿರಿ ಎಡ್ಡೆ ವಿಷಯ. ಮಥುರಾತಿ ಮಥುರ ಕಳೆದು ಹೋದ ತಿರುಗಿದ ತಿಕ್ಕಿನ ಚೌಕನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಭಾವನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜೆ ಏರ್ನಣೆ ಅವಗುಣ ತೂದು ಅಕಲ ನಿಂದನೆ ಮಲಪೆರಬಲ್ಲಿ ಒಲ್ಪ ಬುಡಲ್ಪ ಅಕಲ ಅವಗುಣನು ಪಂಡ್ರಬಲ್ಲಿ ತನ್ನ ಮಧುರತೆನೆ ಬುಡ್ರಬಲ್ಲಿ ಕೋಪೊಡು ಬತ್ತದು ಏರೆಲ್ಲ ಎದುರು ಸೇರಬಲ್ಲಿ. ರಡ್ಡು ಮಾತೆರೆಲ್ಲ ಸುಧಾರಣೆ ಮಲ್ಪುನಕ್ಲು ಊರಿ ಬಾಬಾ ದುಲ್ಲೇರು ಆಯ್ನದವರ ಊರಿ ಬಾಬಾಗೆ ಮಾತೆಲ್ಲ ತೆರಿಪೋಡಾಪುಂಡು ಅವ್ಯಭಿಚಾರಿ ಅವಡಾಪುಂಡು ಮುರುಳಿ ನೇಪಲ ತಪ್ಪಾಯಿರಬಲ್ಲಿ. ವರದಾನ ಸದಾ ಸಂಗಾತಿ ಪಂಪನ ಸ್ಮೃತಿ ಅಂಚನೆ ಸಾಕ್ಷಿ ಸ್ಥಿತಿದ ಅನುಭವ ಮಲ್ಪುನಂಚಿನ ಶಿವಶಕ್ತಿ ಸ್ವರೂಪ ಕಂಬೈನ್ ಭವ. ಎಂಚ ಆತ್ಮಬಕ ಶರೀರ ರಡ್ಡುಲ ಒಟ್ಟಿಗೆ ಉಂಟು. ಓಡೆ ಮುಟ್ಟ ಈ ಸೃಷ್ಟಿ ಪಾತ್ರ ಉಂಡೋ ಅಡೆ ಮುಟ್ಟ ಬೇತೆಯರೆ ಸಾಧ್ಯಚ್ಚೋ ಅಂಚನೆ ಶಿವಬೊಕ್ಕ ಶಕ್ತಿ ರಜ್ಜಂತಲ ಸಂಬಂಧಲ ಆತೆ ಆಳವಾದುಂಡು. ಏರು ಸದಾ ಶಿವಶಕ್ತಿ ಸ್ವರೂಪಡು ಸ್ಥಿತಾದಿತ್ತದು ನಡಪರು ಅಕ್ಲ ಲಗನುಡ್ಲ ಮಾಯೆ ವಿಘ್ನ ಪಾಡ್ರ ಸಾಧ್ಯ ಇಚ್ಚಿ. ಅಕ್ಲು ಸದಾ ಸಂಗಾತಿ ಅಂಚನೆ ಸಾಕ್ಷಿ ಸ್ಥಿತಿದ ಅನುಭವ ಮಲ್ಪೆರು. ಅಕ್ಲಿಗೆ ಇಂಚಿನ ಅನುಭವ ಪಂಡು ಸಾಕಾರಡು ಮೇರ್ನೊಟ್ಟಿಗೆ ಏರೋ ಜೊತೆ ಉಳ್ಳೇರು ಪನ್ಪುಲೆಕ ಅನುಭವ ಪಂಡು. ಸ್ಲೋಗನ್ ನಿರ್ವಿಘ್ನ ಬೊಕ್ಕ ಏಕರಸ ಸ್ಥಿತಿದ ಅನುಭವ ಮಲ್ಪೆರೆಗಾದ ಏಕಾಗ್ರತೆದ ಅಭ್ಯಾಸನು ಮಲ್ಪಲೆ. ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತಾದ ಜೀವನ್ಮುಕ್ತ ಸ್ಥಿತಿದ ಅನುಭವ ಮಲ್ಪಲೆ. ಈ ಸಮಯದ ಯಾನ ಶಿಕ್ಷಕ ಯಾನ ವಿದ್ಯಾರ್ಥಿ ಯಾನ ಸೇವಾಧಾರಿ ಬಂದು ತೆರಿವಿನ ಬದಲು ಅಮೃತ ವೇಳೆರ್ದೆ ಈ ಅಭ್ಯಾಸನು ಪಕ್ಕ ಮಲ್ತಂಡು. ಯಾನ ಶ್ರೇಷ್ಠ ಆತ್ಮ ಮಿತ್ರದ ಬತ್ತದುಪ್ಪೆ ಈ ಪರತು ಪ್ರಪಂಚಗೂ ಪರತು ದೇಹುಡು ಸೇವೆಗಾದ ಬಂದು ಯಾನ ಆತ್ಮ ಪನ್ಪುನ ಪಾಠನಿತ್ತೆ ನಲ್ಲ ಹೆಚ್ಚ ಪಕ್ಕ ಮಲ್ತೊನ್ಲೆ. ಯಾನ ಸೇವಾಧಾರಿ ಪನ್ಪುನ ಪಾಠ ಪಕ್ಕ ಅದುಂಡಾಂಡ ಯಾನ ಆತ್ಮ ಸೇವಾಧಾರಿ ಪನ್ಪುನ ಪಾಠನು ಪಕ್ಕ ಮಲ್ತೊಂಡಾಡ ಸ್ವಾಭಾವಿಕವಾದಿ ಜೀವನ್ಮುಕ್ತ ಆದ ಬಿಡ್ಪಾರು. ಓಂ ಶಾಂತಿ.